ಓಂ ಶಾಂತಿ. ಮುರುಳಿ ದಿನಾಂಕವಾದುಂಡು 16/1/23 ಬೊಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುವನ. ಮಧುರ ಜೋಕುಲೆ ಬಾಬಾ ಶಿಕ್ಷಕೆ ನಿಕ್ಲೆನು ಮನುಷ್ಯರೆರ್ದು ದೇವತೆಯದು ಮಲ್ಪನ ಕಲೆನು ಕಲ್ಪೊಂದುಲ್ಲೆರು. ಆರು ಮಾಲಿಕಾದುಲ್ಲೆರು ನಿಕುಲು ಕೂಡ ಶ್ರೀಮತ ತಲೆಕ ಬೇತೆಕ್ಲೆನು ದೇವತೆಯದು ಮಲ್ಪನ ಸೇವೆನು ಮಲ್ಪೋಡು. ಪ್ರಶ್ನೆ: ಇತ್ತೆ ನಿಕುಲು ಜೋಕುಲು ವಾ ಒಂಜಿ ಶ್ರೇಷ್ಠ ಕರ್ಮನು ಮಲ್ಪರೋ ಆ ಸಂಪ್ರದಾಯ ಭಕ್ತಿ ಮಾರ್ಗುಡು ನಡತೊಂದು ಬರ್ಪುಂಡು. ಉತ್ತರ: ನಿಕುಲಿತ್ತೆ ಶ್ರೀಮತ ತಲೆಕ ತಮ್ಮ ತನು ಮನ ಧನನು ವಿಶ್ವದ ಕಲ್ಯಾಣಾರ್ಥವಾದ ಅರ್ಪಣೆ ಮಲ್ಪರು. ಈ ಸಂಪ್ರದಾಯ ಭಕ್ತಿಡು ಮನುಷ್ಯರು ಈಶ್ವರಾರ್ಥವಾದ ದಾನ ಮಲ್ಪರು. ಅಕುಲೆ ಕೂಡ ಐಕ್ ಬದಲಾದ ಕುಡೊಂಜಿ ಜನ್ಮಡು ರಾಜ್ಯ ಭಾಗ್ಯದ ಇಲ್ಲುನು ಜನ್ಮನು ದೆತೊನೊಯ್ರು. ಬೊಕ್ಕ ನಿಕುಲು ಜೋಕುಲು ಸಂಗಮೆಗೊಟ್ಟು ಬಾಬಾಗು ಸಹಯೋಗಿ ಆದುಪುನಗ ಮನುಷ್ಯರೆರ್ದು ದೇವತೆ ಅಪರು. ಗೀತೆ. ರಾತ್ರಿ ಮಾತಾ ಜೆತುದು ಕಲೆ ಉಂಡರು. ಓಂ ಶಾಂತಿ. ಬಾಬಾ ನಿಕುಲು ಜೋಕುಲೆಗು ತೆರಿಪೊಂದುಲ್ಲೆರು. ಏಪ ನಿಕುಲು ಜೋಕುಲು ತೆರಿಯುನರ ಅಪಗ ಬೇತೆಕ್ಲೆಗು ತೆರಿಪವರು. ತೆರಿಯುಣಂದೆತ್ತುಂಡ ಬೇತೆಕ್ಲೆಗು ತೆರಿಪೇರ ಸಾಧ್ಯಜ್ಜಿ. ಒಂಜಿ ವೇಳೆ ತೆರಿಯೊಂದು ಬೇತೆಕ್ಲೆಗು ತೆರಿಪೊಂದೆತ್ತುಂಡ ಅಕುಲು ಎಂಚಿನನು ಸಹ ತೆರಿಯೊಂಜಿರು ಪಂದು ಅರ್ಥ ಆಪುಂಡು. ಒವ್ವೇ ಕಲೆನು ಕಲ್ತುಂಡ ಐನು ಮಾತೆರೆಗ್ಲ ಪನುಡು. ಈ ಕಲೆನು ಬಾಬಾ ಮಾಲೀಕರ್ದು ಕಲ್ಪೊಡಾಪುಂಡು. ಮನುಷ್ಯರ್ದು ದೇವತೆಯದು ಎಂಚ ಮಲ್ಪೆರು. ದೇವತೆಲ್ನ ಚಿತ್ರ ಉಂಡು. ಮನುಷ್ಯರನು ದೇವತೆಯದು ಮಲ್ಪನಗ ಆ ದೇವತೆಲು ಇತ್ತೆಜ್ಜೆರು. ದೇವತೆಲ್ನ ಗುಣಗಾನ ಮಲ್ಪೆರು. ಸರ್ವಗುಣ ಸಂಪನ್ನ ಮುಲ್ಪ ಒವ್ವೇ ಮನುಷ್ಯರಿಗೂ ಆ ರೀತಿಯಾಯನ ಗುಣ ಇಜ್ಜಿ ಮನುಷ್ಯ ಮಂದಿರೊಡು ಬೋದು ದೇವತೆಲ್ನ ಗುಣಗಾನ ಮಲ್ಪೆರು. ಭಲೆ ಸನ್ಯಾಸಿಲು ಪವಿತ್ರ ಆದುಪ್ಪೆರು ಆಂಡ ಮನುಷ್ಯರು ಅಕಲ್ನ ಗುಣಕುಲೆನು ತೆರಿಯೊಂಜೆರು. ಆ ಸನ್ಯಾಸಿಲು ಶಾಸ್ತ್ರ ಇಂಚಿನೆನು ತೆರಿಪವೆರು. ದೇವತೆಲು ಎಂಚಿನೆಲ್ಲ ಸಹ ತೆರಿಯುಂಜೆರು. ಅಕಲು ಪ್ರಾಳಬ್ಧನು ಭೋಗಿಸವೆರು. ಪಿರವದ ಜನ್ಮಡು ಪುರುಷಾರ್ಥನು ಮಲ್ತದು ಮನುಷ್ಯರದ್ದು ದೇವತೆ ಅಪೇರು. ಐನೆಡ್ದವರ ಸನ್ಯಾಸಿಲು ಇಂಚಿನಕ್ಲೆಡ ದೇವತೆಲ್ನ ರೀತಿ ಗುಣ ಇಜ್ಜಿ. ಒಲ್ಪ ಗುಣ ಇಜ್ಜೋ ಅಲ್ಪ ಅವಶ್ಯವಾದ ಅವಗುಣ ಉಂಡು. ಸತ್ಯಯುಗ ಈ ಭಾರತಡು ಎಂಚ ರಾಜರಾಣಿಯರೋ ಅಂಚನೆ ಪ್ರಜೆಕುಲು ಸರ್ವಗುಣ ಸಂಪನ್ನಾದುಪ್ಪೆರು. ಅಕ್ಲೆಡ ಮಾತಾ ಗುಣಪ್ಪುಂಡು. ಆ ದೇವತೆಲ್ನ ಗುಣನೇ ಗಾನ ಮಲ್ಪೆರು. ಆ ಸಮಯಡು ಬೇತೆ ಧರ್ಮ ಉಪ್ಪುಜಿ ಸತ್ಯಯುಗೊಟ್ಟು ಗುಣ ಇತ್ತಿನಂಚಿನ ದೇವತೆಲಿತ್ತೆರು ಆಂಡ ಕಲಿಯುಗೊಟ್ಟು ಅವಗುಣ ಇತ್ತಿನಂಚಿನ ಮನುಷ್ಯರುಲ್ಲೆರು. ಇತ್ತೆ ಆ ರೀತಿ ಅವಗುಣ ಇತ್ತಿನಂಚಿನ ಮನುಷ್ಯರೇನು ದೇವತೆಯಾದ ಏರು ಮಲ್ಪೆರು. ಮನುಷ್ಯರೆರ್ದು ದೇವತೆ ಬಂದು ಗಾಯನ ಮಲ್ಪೆರು. ಆ ಮಹಿಮೆ ಪರಮಪಿತ ಪರಮಾತ್ಮನಾದುಂಡು. ಮನುಷ್ಯರು ದೇವತೆಯಾದುಲ್ಲೆರು ಆಂಡ ಅಕ್ಲೆಡ ಗುಣ ಉಂಡು ಮೊಕಲೆಡ ಅವಗುಣ ಉಂಡು. ಬಾಬರ್ದು ಗುಣ ಪ್ರಾಪ್ತಿಯಾಪುಂಡು. ಐನೆರ್ದವರ ಅಕ್ಲೆಗ್ ಸದ್ಗುರು ಪಂಡು ಪನ್ಪೆರು. ಮಾಯಾ ರಾವಣರ್ದು ಅವಗುಣ ಪ್ರಾಪ್ತಿಯಾಪುಂಡು. ಈತ್ ಗುಣವಂತೆರು ಐದು ಬೊಕ್ಕ ಅವಗುಣಿಕುಲು ಎಂಚಾಪೆರು. ಸರ್ವಗುಣ ಸಂಪನ್ನ ಐದು ಬೊಕ್ಕ ಸರ್ವ ಅವಗುಣ ಸಂಪನ್ನ ಎಂಚಾಪೆರು. ಏರು ಮಲ್ಪೆರು ಪನ್ಪುನ ನಿಕುಲು ಜೋಕುಲೆಗ್ ತೆರಿದುನು. ಯಾನ್ ನಿರ್ಗುಣಾಹಾರೊಡ್ಲ ಒವ್ವೆ ಗುಣ ಇಜ್ಜಿ ಪಂಡು ಗಾಯನ ಮಲ್ಪೆರು. ದೇವತೆಲೆಲ್ಡ ಏತೊಂಜಿ ಗುಣ ಉಂಡು. ಈ ಸಮಯಡು ಆ ರೀತಿದ ಗುಣಕುಲು ಏರಡಲ ಇಜ್ಜಿ. ಒನಸು ತಿಂಡಿ ಏತೊಂಜಿ ಕೊಳಕಾದುಂಡು. ದೇವತೆಲು ವೈಷ್ಣವ ಸಂಪ್ರದಾಯದ ಕುಲಾದು ಉಳ್ಳೆರು ಪಂಡ ದೇವತೆಲು ವೈಷ್ಣವ ಸಂಪ್ರದಾಯದ ಕುಲಾದು ಉಳ್ಳೆರು. ಬೊಕ್ಕ ಈ ಸಮಯದ ಮನುಷ್ಯರು ರಾವಣನ ಸಂಪ್ರದಾಯದ ಕುಲಾದುಲ್ಲೆರು. ಒನಸು ತಿಂಡಿ ಏತೊಂಜಿ ಬದಲಾದುಂಡು. ಕೇವಲ ಡ್ರೆಸ್ಸುನು ತೀಯೆರಬಲ್ಲಿ. ಒನಸು ತಿಂಡಿ ಬೊಕ್ಕ ವಿಕಾರಿತನನು ತೂಪೆರು. ಬಾಬಾ ಸ್ವಯಂ ಭಾರತೊಡು ಬರ್ಪೆರು. ಬ್ರಹ್ಮ ಮುಖವಂಶಾವಳಿ ಬ್ರಾಹ್ಮಣ ಬ್ರಾಹ್ಮಣಿಯರ್ನ ಮುಖಾಂತರ ಸ್ಥಾಪನೆ ಮಲ್ಪೆ. ಇಂದು ಬ್ರಾಹ್ಮಣರ್ನ ಯಜ್ಞವಾದುಂಡು. ಅಲ್ಪ ವಿಕಾರಿ ಬ್ರಾಹ್ಮಣ ಕುಕವಂಶಾವಳಿ ಆಂಡ ಮುಲ್ಪ ಮುಖವಂಶಾವಳಿ ಆದುಲ್ಲರು. ರಡ್ಜನೊಟ್ಲ ಮಸ್ತ್ ಅಂತರ ಉಂಡು. ಅಲ್ಪ ಶ್ರೀಮಂತರು ಯಜ್ಞನು ರಚನೆ ಮಲ್ಪೆರು. ಐಟು ಶಾರೀರಿಕ ಬ್ರಾಹ್ಮಣರುಪ್ಪೆರು. ಈ ಬೇಹದ್ದ ಬಾಬಾ ಶ್ರೀಮಂತರೆರ್ದಲ ಶ್ರೀಮಂತ ರಾಜರೆರ್ದಲ ರಾಜರಾಪೆರು. ಶ್ರೀಮಂತರೆರ್ದಲ ಶ್ರೀಮಂತ ಬಂದು ದಯಗ್ ಪನ್ಪೆರು. ದಯಪಂಡ ನಮಕ್ ಈಶ್ವರನೇ ಸಂಪತ್ತನ್ನು ಕೊರ್ದು ಈಶ್ವರಾರ್ಥವಾದ ದಾನ ಮಲ್ಪನಗ
ಕುಡೊಂಜಿ ಜನ್ಮಡು ಶ್ರೀಮಂತರಾಪ ಪಂದು ಪನ್ಪೆರು. ಈ ಸಮಯಡು ನಿಕುಲು ಶಿವಬಾಬಾಗು ಮಾತಲ ತನು ಮನ ಧನ ಅರ್ಪಣೆ ಮಲ್ತೊಂದುಲ್ಲಾರು. ಐನೆರ್ದವರ ಏತೊಂಜಿ ಶ್ರೇಷ್ಠ ಪದವಿಯನ್ನು ಪಡೆಯೊಂದುಲ್ಲಾರು. ನಿಕುಲು ಶ್ರೀಮತದ ಲೆಕ್ಕ ಈತ್ ಶ್ರೇಷ್ಠವಾಯಿನ ಕರ್ಮನು ಕಲ್ಪನಾಗ ನಿಕ್ಲಿಗೆ ಅವಶ್ಯವಾದ ಫಲ ತಿಕ್ಕುಂಡು. ತನು ಮನ ಧನ ಮಾತೆಲ್ಲ ಅರ್ಪಣೆ ಮಲ್ಪರು. ಆರು ಅಕುಲು ಈಶ್ವರಾರ್ಥವಾದ ಬೇತೆಕಲ್ನ ಮುಖಾಂತರ ಮಲ್ಪರು. ಈ ಸಂಪ್ರದಾಯ ಭಾರತಡುಂಡು. ಐನೆರ್ದವರ ಬಾಬಾ ನಿಕಲಿಗೆ ಮಸ್ತ್ ಎಡ್ಡೆ ಕರ್ಮನು ಕಲ್ಪುವೆರು. ನಿಕುಲು ಈ ಕರ್ಮವನ್ನು ಅತನ ಕರ್ತವ್ಯನು ಕೇವಲ ಭಾರತಕ್ಕೂ ಎಂಚಿನ ಇಡೀ ಪ್ರಪಂಚದ ಕಲ್ಯಾಣಾರ್ಥವಾದ ಮಲ್ಪನಾಗ ಐಕು ಬದಲಾದ ಮನುಷ್ಯರಿರ್ದು ದೇವತೆ ಅಪರು. ಏರು ಶ್ರೀಮತ ಲೆಕ್ಕ ಎಂಚ ಕರ್ಮನು ಮಲ್ಪಿರೋ ಅಂಚನೆ ಫಲ ತಿಕ್ಕುನು. ಎಂಕುಲು ಸಾಕ್ಷಿಯಾದ ತೂಪ ಏರು ಶ್ರೀಮತದ ಲೆಕ್ಕ ಮನುಷ್ಯರಿರ್ದು ದೇವತೆ ಅಪನ ಸೇವೆಯನ್ನು ಮಲ್ಪಿರೋ ಅಕಲ್ನ ಜೀವನ ಏತೊಂಜಿ ಪರಿವರ್ತನೆ ಆದುಂಡು ಬಂದು ಪನ್ಪೇರು. ಶ್ರೀಮತದ ಲೆಕ್ಕ ನಡಪುನಂಚಿನಕಲು ಬ್ರಾಹ್ಮಣರಾದುಲ್ಲೇರು. ಬ್ರಾಹ್ಮಣರ್ನ ಮುಖಾಂತರ ಶೂದ್ರರಿರ್ದು ಕುಲ್ದು ರಾಜಯೋಗನು ಕಲ್ಪೊಂದುಲ್ಲೇ ಬಂದು ಬಾಬಾ ಪನ್ಪೇರು. 5,000 ವರ್ಷದ ಪಾತೆರಾದುಂಡು. ಭಾರತಡೆ ದೇವಿ ದೇವತೆಲ್ನ ರಾಜ್ಯ ಎತ್ತುಂಡು ಪನ್ಪುನ ಚಿತ್ರನು ತೋಜಿಪವೇರು. ಚಿತ್ರ ಇಜ್ಜಂದೆ ವಾಪಸ ಧರ್ಮ ಒಪ್ಪುಂಡು ಬಂದು ತೆರಿಯುವಂಡ್ರೆ ಸಾಧ್ಯ ಇಜ್ಜಿ. ಏರು ವಿದೇಶರ್ದು ಬರ್ಪಿರೋ ಅಕ್ಲೆಗ್ ಚಿತ್ರನು ತೊಜಿಪದು ತೆರಿಪನಗ ಈ ದೇವತೆಲೆಗ್ ಮಾನ್ಯತೆನು ಕೊರ್ಪಿರು. ಐನೆಡ್ದವರ ಶ್ರೀನಾರಾಯಣ ಅಂತಿಮ 84ನೇ ಜನ್ಮಡು ಪರಮಪಿತ ಪರಮಾತ್ಮ ಪ್ರವೇಶ ಮಲ್ತದೇರು. ಬೊಕ್ಕ ರಾಜಯೋಗನು ಕಲ್ಪೊಂದುಲ್ಲೇರು ಬಂದು ತೆರಿಪೋಡು. ಅಪಗ ಕೃಷ್ಣನ ಪಾತೆರ ಪಿದರ್ದು ಪೋಪುನು. ಬೆರ್ನ 84ನೇ ಜನ್ಮದ ಅಂತಿಮ ಜನ್ಮ ಆದುಂಡು. ಏರು ಸೂರ್ಯವಂಶಿ ದೇವತೆ ಆದಿತ್ಯರು ಅಕುಲು ಮಾತೆರ್ಲ ಬತ್ತದು ಈ ಇತ್ತೆ ರಾಜಯೋಗನು ಕಲ್ಪೋಡು. ಡ್ರಾಮದ ಅನುಸಾರ ಪುರುಷಾರ್ಥನು ಅವಶ್ಯವಾದ ಮಲ್ಪೋಡು. ನಿಕುಲು ಜೋಕುಲು ಇತ್ತೆ ಎದುರುಡು ಕುಲ್ದಾರು. ಬೇತೆ ಜೋಕುಲು ಈ ತೇಪ್ತ ಮುಖಾಂತರ ಕೇನ್ನಗ ಎಂಕುಲು ಅಪ್ಪ ಅಮ್ಮನ ಜೊತೆ ಕೂಡ ದೇವತೆ ಅವದುಲ್ಲ ಪಂದು ತೆರಿಯುಣಿರು. ಈ ಸಮಯಡು 84ನೇ ಜನ್ಮಡು ಅವಶ್ಯವಾದ ಪೂರ್ಣ ಭಿಕ್ಷುಕ ಆದುಪ್ಪುಡು. ಆತ್ಮ ಬಾಬಾಗ ಮಾತೆಲ್ಲ ಅರ್ಪಣೆ ಮಲ್ಪುಂಡು. ಈ ಶರೀರ ಅಶ್ವವಾದುಂಡು. ಇಂದೆನು ಸ್ವಾಹ ಮಲ್ಪುಡು. ಯಾನು ಬಾಬನ ಬಾಲೆ ಆದುಲ್ಲೆ ಬಂದು ಆತ್ಮ ಸ್ವಯಂ ಪನ್ಪುಂಡು. ಯಾನ ಆತ್ಮ ಈ ಜೀವದ ಮುಖಾಂತರ ಪರಂಪಿತ ಪರಮಾತ್ಮನ ಶ್ರೀಮತದ ಅನುಸಾರ ಸೇವೆನು ಮಲ್ತೊಂದುಲ್ಲೆ. ಯೋಗನು ಕಲ್ಪದು ಬೊಕ್ಕ ಸೃಷ್ಟಿ ಚಕ್ರ ಎಂಚ ತಿರ್ಗುಂಡು ಬಂದು ಐನು ತೆರಿಪಲೆ ಪಂದು ಬಾಬಾ ಪನ್ಪೇರು. ಏರು ಇಡೀ ಚಕ್ರನು ಪಾಸು ಮಲ್ತೆರೋ ಅಕುಲೆ ಈ ಪಾತೆರನು ತಕ್ಷಣ ತೆರಿಯುನು. ಏರು ಈ ಚಕ್ರೋಡು ಬರ್ಪುಜಿರೋ ಅಕುಲು ಒರಿದು ಪೋಯರೆ ಸಾಧ್ಯ ಇಜ್ಜಿ. ಇಡೀ ಸೃಷ್ಟಿ ಬರ್ಪುಂಡು ಪಂದತ್ತು. ಇಂದೆಟ್ಟು ಪ್ರಜೆಕುಲು ಮಸ್ತ್ ಜನ ಬರ್ಪೇರು. ರಾಜರಾಣಿಯರು ಒರಿಯಾದುಲ್ಲೇರು. ಎಂಚ ಲಕ್ಷ್ಮೀನಾರಾಯಣ ಒಂಜೇ ಬಂದು ಗಾಯನ ಮಲ್ಪೇರು. ರಾಮ ಸೀತೆಯರಿಗಳ ಒಂಜೇ ಬಂದು ಗಾಯನ ಮಲ್ಪೇರು. ರಾಜಕುಮಾರ ರಾಜಕುಮಾರಿಯರಿಗಳ ಬೇತೆಪ್ಪೇರು ಅಕುಲು ಬೇತೆಪ್ಪೇರು. ಮುಖ್ಯವಾದ ಒಂಜೇ ಉಪ್ಪುನತ್ತೆ ಐನೆರ್ದವರ ಆ ರೀತಿ ರಾಜರಾಣಿಯಾದು ಪೊಡಾಪುಂಡು. ಮಸ್ತ್ ಶ್ರಮ ಮಲ್ಪೊಡು. ಸಾಕ್ಷಿ ಆದಿತ್ತದು ತೂನಗ ಮುಕುಲು ಶ್ರೀಮಂತ ರಾಜಕುಲ ತಕಲಾದುಲ್ಲೇರು ಅಂಚನೆ ಬಡಕುಲ ತಕಲಾದುಲ್ಲೇರು ಪನ್ಪುನ ತೆರಿಯುಂಡು. ಕೆಲವರು ಮಾಯರ್ದು ಎಂಚ ಸೋಪೇರು ಎಂಚ ಬಲ್ತದು ಪೋಪೇರು ಪನ್ಪುನ ತೆರಿಯುಂಡು. ಮಾಯೆ ಒಂಜೇ ಸಾರಿ ತಿನ್ಪುಂಡು. ಐನೆರ್ದವರ ಬಾಬಾ ಕೇನುವೆರು ಸದಾ ಕುಸಿಟುಳ್ಳರ. ಮಾಯದ ಪೆಟ್ಟನ್ನು ತಿನ್ಪುನೆರ್ದವರ ಮೂರ್ಛಿತ ಅತ್ತುಂಡ ಕಾಯಿಲೆ ಬರ್ಪುಜಿತ್ತಾನೆ. ಕೆಲವರು ಆ ರೀತಿ ಕಾಯಿಲೆ ಎತ್ತಿನಂಚಿನಕಲಾಪೇರು. ಐದು ಬೊಕ್ಕ ಜೋಕುಲು ಅಕಲ್ನ ಕೈತಲು ಹೋದು ಜ್ಞಾನ ಯೋಗದ ಸಂಜೀವಿನಿ ಮೂಲಿಕೆಯನ್ನು ಕೊಡ್ದು ಬದುಕಿಸವೆರು. ಜ್ಞಾನ ಯೋಗಡು ಇಜ್ಜಂದಿಪ್ಪುನ ಕಾರಣ ಮಾಯೆ ಒಂಜೇ ಸರಿ ಕಲೆ ಇತ್ತಿನಂಚಿನ ಶರೀರನು ಸಮಾಪ್ತಿ ಮಲ್ಪುನು. ಅಪಗ ಶ್ರೀಮತನು ಬುರ್ದು ಮನಮತಡು ನಡಪೇರು. ಮಾಯೆ ಒಂಜೇ ಸರಿ ಮೂರ್ಛಿದಾದು ಮಲ್ಪುನು. ವಾಸ್ತವಡು ಈ ಜ್ಞಾನ ಸಂಜೀವಿನಿಯಾದುಂಡು. ಇಂದೆಟ್ಟು ಮಾಯದ ಮೂರ್ಛಿತತನ ದೂರಾಪುನು. ಈ ಮಾತಾ ಪಾತೆರಳು ಈ ಸಮಯದಾದುಂಡು. ಸೀತೆಯರು ನಿಕುಲಾದುಲ್ಲರು. ರಾಮೆ ಬತ್ತದು ಮಾಯಾ ರಾವಣರ್ದು ಬುಡ್ಪಾಂದುಲ್ಲೆರು. ಎಂಚ ಜೋಕುಲೆನು ಸಿಂಧು ಪ್ರಾಂತ್ಯಡು ಬುಡ್ಪಾಯರು. ರಾವಣನ ಜನಕುಲು ಕುಡ ಕಂಡದು ಲೆತೊಂದು ಪೋಂದುಲ್ಲೆರು. ಇತ್ತೆ ನಿಕಲಿಗೆ ಮಾಯದ ಬಂಧನದು ಬುಡ್ಪಾವಡಾಪುನು. ಬಾಬಾಗ ದಯೆ ಬರ್ಪುಂಡು. ಎಂಚ ಮಾಯೆ ಜೋರಾದು ಹಾಕುಂಡು. ಜೋಕುಲ ಬುದ್ಧಿನು ಒಂಜೇ ಸಾರಿ ತಿರುಗಾಂಡು ಬಂದು ತೂಪೇರು. ರಾಮರ್ದು ಬುದ್ಧಿನು ತಿರುಗದು ರಾವಣನ ಕಡೆಗೆ ಮಲ್ಪುಂಡು. ಎಂಚ ಒಂಜಿ ಗೊಂಬೆರ್ದು ಒಂಜಿ ಕಡೆ ರಾಮೆ ಬೊಕ್ಕೊಂಜಿ ಕಡೆ ರಾವಣ. ಐಕ್ ಆಶ್ಚರ್ಯವಾದ ಬಾಬಾಗ ಜೋಕುಲಾಪೇರು. ಐದು ಬೊಕ್ಕ ರಾವಣನ ಜೋಕುಲಾಪೇರು ಬಂದು ಪನ್ಪೇರು.
ಮಾಯೆ ಮಸ್ತ್ ಮಲ್ಲ ಶತ್ರುವಾದುಂಡು ಮುಲ್ಪದ ರೀತಿ ತುಂಡು ಮಲ್ತಂದು ಒಣಸುನು ಹಾಳು ಮಲ್ಪುಂಡು. ಆಯ್ನೆಡ್ದವರ ಶ್ರೀಮತನು ಏಪಲ ಬುಡ್ರೆ ಬಲ್ಲಿ ಏರುನಿ ಕಷ್ಟ ಆದುಪ್ಪುನು. ನಿಖಿಲ್ನ ಮತ ಪಂಡ ರಾವಣನ ಮತ ಆದುಪ್ಪುನು. ಐತ ಲೆಕ್ಕನೆ ನಡಪನಗ ಮಸ್ತ್ ಪೆಟ್ಟುನು ತಿನ್ಪರು, ಮಸ್ತ್ ಪುದರ್ನ ಹಾಳು ಮಲ್ಪೇರು. ಈ ರೀತಿ ಮಾತಾ ಸೇವಾ ಕೇಂದ್ರಡ್ಲ ಉಪ್ಪಿರು. ನಿಖಿಲೆಗ್ಲ ತೊಂದರೆ ಮಲ್ತೊಂದು ಉಪ್ಪಿರು. ಸರ್ವಿಸ್ ಮಲ್ಪುನಂಚಿನ ರೂಪ ಬಸಂತೆರು ದೆಂಗದು ಕುಳ್ಳ್ಯರ ಸಾಧ್ಯ ಇಜ್ಜಿ. ದೈವಿ ರಾಜಧಾನಿನ ಇತ್ತೆ ಸ್ಥಾಪನೆ ಆವೊಂದುಂಡು. ಇಂದೆಟ್ಟು ಮಾತೆಲ್ಲ ತಮ್ಮ ತಮ್ಮ ಪಾತ್ರನು ಅವಶ್ಯವಾದ ಮಲ್ಪೊಡು. ಸ್ಪರ್ಧೆನು ಮಲ್ಪುನಗ ತಮ್ಮ ಕಲ್ಯಾಣನು ಮಲ್ಪೊಡು. ಕಲ್ಯಾಣ ಪಂಡ ಒಂಜೇ ಸರಿ ಸ್ವರ್ಗದ ಮಾಲಿಕಾಪನ ಆದುಂಡು. ಎಂಚ ಬಾಬಾ ಪಂಡ ಅಪ್ಪ ಅಮ್ಮ ಸಿಂಹಾಸನಧಾರಿ ಆದುಪ್ಪೆರೋ ಅಂಚೆನೆ ಎಂಕುಲು ಜೋಕ್ಲು ಅವೇ ರೀತಿಯಾದ ಬಾಬನು ಅನುಕರಣೆ ಮಲ್ಪೊಡು. ಇಜ್ಜಿ ಪಂಡಿತನ ನಿಕುಲು ತಮ್ಮ ಪದವಿನು ಕಡಿಮೆ ಮಲ್ತನವರು. ಬಾಬಾ ಈ ಚಿತ್ರನು ದೀವನರಿಗೋಸ್ಕರ ಮಲ್ತಿಜಿರು. ಇಂದೆರ್ದು ಮಸ್ತ್ ಸರ್ವಿಸ್ನು ಮಲ್ಪೊಡು. ಇಂದೆರ್ದು ಮಲ್ಲ ಮಲ್ಲ ಶ್ರೀಮಂತರು ಲಕ್ಷ್ಮೀನಾರಾಯಣರ ಮಂದಿರನು ಕಟ್ಟುವೆರು. ಮುಕುಲು ಏಪ ಬತ್ತಿರು ಪಂಡು ಎರೆಗ್ಲ ಗೊತ್ತಿಜ್ಜಿ. ಮುಕುಲು ಭಾರತನು ಎಂಚ ಸುಖಿಯಾದ ಮಲ್ತೆರು ಪಂಡ ಬಾಬಾ ಈ ಭಾರತನು ಸುಖಿಯಾದ ಎಂಚ ಮಲ್ತೆರು ಮಾತೆಲ್ಲ ಮೇರನ್ನು ದ್ಯಾಗ ನೆನಪು ಮಲ್ಪೇರು ಪಂದು ಎರೆಗ್ಲ ತೆರೆದಿಜಿ. ಒಂಜಿ ದಿಲ್ವಾಡ ಮಂದಿರ ಉಪ್ಪೊಡಾಪನು ಪಂಡು ನಿಕುಲು ಜೋಕುಲೆಗ್ ತೆರಿದನು. ಇಂದು ಒಂಜೇ ಮಂದಿರವಾದುಂಡು. ಲಕ್ಷ್ಮೀನಾರಾಯಣರ ಮಂದಿರೊಡ್ದು ಎಂಚಿನಾಪುಂಡು. ಅಕುಲು ಕಲ್ಯಾಣಕಾರಿ ಅತ್ತು. ಶಿವನ ಮಂದಿರನು ಮಲ್ಪೇರು. ಅವು ಅರ್ಥರಹಿತವಾದ ಐತ ಕರ್ತವ್ಯವನ್ನು ಸಹ ತೆರಿಪಾದು ಕೊರ್ಪುಜೆರು ಅತ್ತಂದೆ ತೆರಿಯೋನುಜೆರು. ಕೇವಲ ಮಂದಿರನು ಮಲ್ತದು ಕರ್ತವ್ಯನು ತೆರಿಯೊಂಜಿಂದ ದಾದಂದು ಪನೋಡು. ಏಪ ಸ್ವರ್ಗುಡು ದೇವತೆ ಉಪ್ಪಿರೋ ಅಪಗ ಮಂದಿರ ಉಪ್ಪುಜಿ. ಏರು ಮಂದಿರನು ಮಲ್ಪಿರೋ ಅಕಲಿನ ಲಕ್ಷ್ಮೀನಾರಾಯಣ ಏಪ ಬತ್ತಿರು ಪಂದು ಕೇನ್ಲೆ. ಅಕುಲು ವಾ ಸುಖನು ಕೊರಿಯರು ಪನ್ಪುನಲ ಸಹ ತೆರಿಯೊಂದಿಜೆರು. ಇಂದೆರ್ದು ಸಿದ್ಧ ಆಪುಂಡು ಏರಡ ಅವಗುಣ ಉಂಡೋ ಅಕುಲು ಗುಣವಂತಿರ್ನ ಮಂದಿರನು ಕಟ್ಟುವೆರು. ಐನೆಡ್ದವರ ಜೋಕುಲಿಗೆ ಮಸ್ತ್ ಸರ್ವಿಸ್ದ ಬಗ್ಗೆ ಆಸಕ್ತಿ ಇಪ್ಪುಡು. ಬಾಬಾಗ ಸರ್ವಿಸ್ದ ಬಗ್ಗೆ ಮಸ್ತ್ ಆಸಕ್ತಿ ಇಪ್ಪುನಿರ್ದವರ ಈ ರೀತಿದ ಚಿತ್ರನು ಮಲ್ತದೇರು. ಭಲೆ ಚಿತ್ರನು ಶಿವಬಾಬಾ ಮಲ್ಪವೇರು. ಆಂಡ ರಜ್ಜಂತ ಬುದ್ಧಿಲ ಸಹ ನಡತೊಂದುಪ್ಪುನು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲಿಗೂ ಪ್ರೀತಿದ ಮಾತಾಪಿತಾ ಬಾಪ್ದಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೂ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿರ್ದು ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ ನಮಸ್ತೆ ನಮಸ್ತೆ. ಒಂಜಿ ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಜ್ಞಾನ ಯೋಗದ ಸಂಜೀವಿನಿ ಮೂಲಿಕೆಯದ್ದು ಸ್ವಯಂನು ಮಾಯದ ಮೂರ್ಛಿತತನೊಡ್ದು ದೂರ ಮಲ್ಪೊಡಾಪುಂಡು. ಮನ್ಮತದಂತೆ ಏಪಲ ನಡಪೆರ ಬಲ್ಲಿ. ರಡ್ ರೂಪ ಬಸಂತಾದ ಪಂಡ ಜ್ಞಾನದ ಬರ್ಸೋನು ಸುರ್ಷವನಕಲು ರೂಪ ಬಸಂತೇರು ಪಂಡ ಸರ್ವಿಸ್ನು ಮಲ್ಪೊಡಾಪುಂಡು. ಬಾಬಾ ಅಪ್ಪ ಅಮ್ಮನು ಅನುಕರಣೆ ಅತನ ಅನುಸರಣೆ ಮಲ್ತದು ಸಿಂಹಾಸನಧಾರಿ ಆವಡಾಪುಂಡು. ವರದಾನ ತಮ್ಮ ಶಕ್ತಿಶಾಲಿ ಸ್ಥಿತಿತ ಮೂಲಕ ದಾನ ಬೊಕ್ಕ ಪುಣ್ಯ ಮಲ್ಪುನಂಚಿನ ಪೂಜ್ಯನೀಯ ಬೊಕ್ಕ ಗಾಯನ ಯೋಗ್ಯ ಭವ. ಅಂತಿಮ ಸಮಯಡು ಏಪ ಬಲಹೀನ ಆತ್ಮರು ನಿಕುಲು ಸಂಪೂರ್ಣ ಆತ್ಮನ ಮೂಲಕ ಪ್ರಾಪ್ತಿದ ಅನುಭವನು ಒಂತೆನೆ ಮಲ್ಪೊರಂದಿತ್ತಂಡ ಇಂದುಯೇ ಅಂತಿಮ ಅನುಭವದ ಸಂಸ್ಕಾರನು ದೆತೊಂದು ಪೋದು ಅರ್ಧ ಕಲ್ಪಗಾದು ತಮ್ಮ ಇಲ್ಲಲು ವಿಶ್ರಾಮಿ ಆದುಪ್ಪರು. ಬೊಕ್ಕ ದ್ವಾಪರಡು ಭಕ್ತರಾದು ತಮ್ಮ ಪೂಜೆ ಅಂಚನೆ ಗಾಯನ ಮಲ್ಪುವರು. ಐನರ್ದವರ ಅಂತ್ಯೊಡ್ಲ ಬಲಹೀನ ಆತ್ಮದ ಬಗ್ಗೆ ಮಹಾದಾನಿ ವರದಾನಿಯಾದ ಅನುಭವದ ದಾನ ಬೊಕ್ಕ ಪುಣ್ಯನು ಮಲ್ಪುಲೆ. ಈ ಸೆಕೆಂಡ್ದ ಶಕ್ತಿಶಾಲಿ ಸ್ಥಿತಿದ ಮೂಲಕ ಮಲ್ಪುನ ದಾನ ಬೊಕ್ಕ ಪುಣ್ಯಲ ಅರ್ಧ ಕಲ್ಪಗಾದು ಪೂಜ್ಯನೀಯ ಬೊಕ್ಕ ಗಾಯನ ಯೋಗ್ಯರಾದು ಮಲ್ತು ಬಿಡ್ಪುನು. ಸ್ಲೋಗನ್ ಪರಿಸ್ಥಿತಿಡು ಗಾಬರಿಯಾಪುನ ಬದಲು ಸಾಕ್ಷಿಯಾದ ಬುಡ್ಪರು ಪಂಡಿತನ ವಿಜಯಿಯಾದ ಬುಡ್ಪರು. ಅಚ್ಚ ಓಂ ಶಾಂತಿ.